ಒಂದು 15 ವರ್ಷದ ಒಂದು ಹುಡುಗ ಪೋದು ಜಾತಕ ತೋಜಾಯರಿಗೆ ತೋಜಾನಗ ಪಣ್ಣರಿಗೆ ಈ ಬಾಲೆ ಒಂಜಿ ತಿಂಗೊಳ್ದಲ್ಲ ಸೈಪುಡು ಒಂಜಿ ತಿಂಗೊಲಾಂಡು ಬಾಲೆ ಸೈತಿಜಿ ಬೆಚ್ಚಡು ಈರಿಂಚ ಸುಳ್ಳು ಬಂಡಾರ ಅಂತ ಅಪ್ಪಗಂಡ ನೆನಪು ಮಲ್ಪಲೆ ಆ ಓವಾಣ ಒಂದು ಪುಣ್ಯದ ಕೆಲಸ ಬಿಡಿ ಮಲ್ದೇನ ಮಕ್ಕಳಿಗೆಲ್ಲ ಅಂದಾಜಿಚ್ಚು ಪುಣ್ಯ ಏರ್ನಲ್ಲ ಜೀವ ಬಚಾವ ಮಲ್ದೇನ ಆ ಒಂಜಿ ಕಡೆ ತುದೆ ಬರಿಟ್ಟು ಕುದೊಂದಿತ್ತೆಗೆ ಒಂಜಿ ಕನಕದ ಮಿತ್ತು ಒಂಜಾತು ಪಿಜಿನಲ್ಲೂ ಬಲ್ಲೋಡ್ ಪೋಂದು ತೂದು ಮಗೆ ಬೇಜಾರನಿಗೆ ಬೇಜಾರಾದ ಆ ಗೆಲ್ಲು ಗೆತ್ತದ ಮಿತ್ತು ದಿಯೆ ಐಟೊಂಜಾತು ಜೀವ ಬದುಕದೆ ಅಂಚ ಪುಣ್ಯದ ಕೆಲಸ ಮಲ್ತುಂಡಲ್ಲ ಈ ಜಾತಕಲ್ಲ ಬದಲಾಪುಡು ಪಂಪನಾಲ ಒಂಜಿ ನಮ್ಮೆಟ್ಟು ಮಸ್ತ್ ಉದಾಹರಣೆ ಮಾತಾಡು ಐಕ್ಯ ದಿಂಜ ಜನ ಕೆಲವರು ಪನ್ಪಿನ ಉಂಡು ಈ ನಮ್ಮತ್ತೆ ಕೋರಿಕೆರ್ಪ ಪ್ರಾಣಿಲೇನು ಕೆದ್ದು ತಿನ್ಪ ಅವೇನು ನಿಕುಲು ಬುಡ್ಲೆ ನೀ ಕಡೆಗೆ ಎಡ್ಡೆ ಫಲ ತಿಕ್ಕುಡು ಒಂದು ಪನ್ಪೇರಪ್ಪ. ಹಲೋ ಹಲೋ ನಮಸ್ತೆ ಮುಜ್ಜನಕ್ಲ ನಮಸ್ಕಾರ ಪಲ್ಲೆ ಜಾತಕ ಬಂದೆ ಜಾತಕ ಇತ್ತೆ ಹಲೋ ಬಲ್ಲೆ ಇತ್ತೆ ಜಾತಕದ ಮಸ್ತ್ ಉಂಡು ದುಂಬು ದುಂಬು ಎಂಗುಲ್ ಮಾತ ಪುಟ್ಟನಾಗ ಒಂಜಿ ಕೇನೆರ ಓದುಪ್ಪೇರು ಕೇನ್ನಾಗ ಒಂಜಿ ಟೈಮು ಬೇದಿನ ಬೊಕ್ಕ ಇತ್ತೆ ಒಂಜಿ ಜಾತಕ ಅಂದ್ ಬಂಡ ಪನ್ಪಿನನೆ ಬಿಡ್ಚ ಅವನ್ ಸೊಜಪಾಯಿ ಪೆಟ್ಟಿಗೆ ಆಯ್ತು ಆವು ಉಂಡು ಉಂದು ಬೊಕ್ಕ ಜೋಕ್ಲೆ ಮದ್ಮೆ ಆಪುಂಡ ಅಂದು ಎಂಚಿನ ಬಾರೆಗ್ಲ ನೆಕ್ಲ ಮದ್ಮೆ ಅಂತ ಕುಂಪುಂಡು ಎಂಚಿನ ಕದಳಿ ವಿವಾಹ ಕದಳಿ ಅವು ಆವಡು ಉಂದು ಅಂಚಾದ ಪುದು ಆಪುಜಿ ಪೇರು ಜೋಕುಲ್ಲ ಅಂಚೆನೆ ಜಾತಕಕ್ಕೆ ಎಂದು ನೂದು ಕೂರ್ದು ಬರ್ಪುಂಡು ಉಂದು ಪೊನ್ನನ ರಾನಲ್ಲ ಇತ್ತೆ ಒಂಜೇ ದಮ್ಮು ಅವು ಎತ್ತೆ ಜಾತಕದ ತೂ ಅಂದ್ರೆ ಮದಿಮೆ ಅಜ್ಜಿ ಕೆಲವು ಕಡೆ ಅವು ದೇವಗಣಲ ರಾಕ್ಷಸ ಗಣಲ ಲಡಾಯಿ ಮಲ್ತೋನು ಪೇರು ಗಣಕೂಟದ ಬಗ್ಗೆ ಅವೇ ಪೊದ್ದುಲ ಉಂಡತೆ ಅವೇ ಪನ್ಪಿನಿ ಎತ್ತೋ ಎಡ್ಡೆ ಪೊದು ಆಪಿನಲ್ಲ ಈ ಜಾತಕ ಹೊರ್ದ ಹತ್ರ ಕೂಡು ಬರ್ಪುಜಿಂದ ಅವು ಶುರುವಾತನಿತ್ತೆ ಅತ್ತಕ್ಕ ಇತ್ತೆ ಪೂರ ಈತೆ ಡೈವರ್ಸ್ ಕೇಸುಲ್ ಪೂರ ಆಪುಂಡತ್ತೆ ಐತೆ ನೂದು ಸ್ವಲ್ಪ ಎಲ್ಪತ್ತೈನು ಕೂಡ್ದು ಬರ್ತೀನೇ ಆಪಿನಿ ಅಂದ ಅವೇ ಡೈವರ್ಸ್ಗೆ ಹೋಪಿನ ಅವೇ ಎಂಕಲ್ನ ಜಾತಕ ತೂ ಅಂದೆ ದಾಲ ತೂ ಅಂದೆ ನಮ್ಮ ಅಂಚೆನೆ ಉಂಡು ಅಂಚತ್ತೆ ಅಕುಲು ಅವೇನು ಕೂಡ್ದು ಬರ್ಪಾದಿನ ಅಂಚಂಡ ಅದ್ ಕೂಡ್ದು ಬಾರಿ ಯಾನುಂಡದೆ ಎನ್ನೊಂದು ಸತ್ಯ ಘಟನೆನೆ ಇರೆಗ್ಲ ಮುಟ್ಟ ಗೊತ್ತಿತ್ತಿನ ಯಾನ್ ನಾಕಲ್ದಪ್ಪ ಪೋತೆ ಗೊತ್ತುಂಡು ಇರೆಗ್ಲ ಫ್ಯಾಮಿಲಿದ ಎರಡಪ್ಪ ಪನ್ಪುಜಿ ಯಾನ್ಲ ಇತ್ತೆ ಎಂಚಿನ ಗೊತ್ತನೆ ಬಟ್ರು ಕೇನೆರ ಪೋನಾಗ ನೂದೆಟ್ಟು ಸ್ವಂತ ತೈನು ಒಂತೆತ್ತು ಮದಿಮೆ ಅದು ಮೂಜಿ ತಿಂಗೊಲ ಅನಗೊಂಡತಿ ಶುರುವಾಂಡು ಓಲು ಪೋಂಡವು ಆಯನ ಸೊಂಪತ್ತೈನು ಕೂರ್ದು ಬೈದಿನ ಓಡೆ ಬೋಂಡು ಆತಕ ಅತ್ತಿ ಮಲ್ತು ಮದ್ಮೆ ಅಲ್ತದು ಐವತ್ತು ಎಂಚಾಪುನ್ ಬನ್ನಿ ಆತು ಲಕ್ಷ ಗಟ್ಲೆ ಮದ್ಮೆ ಖರ್ಚು ಮಾಡ್ಪುನ್ ಯಾನ್ ಬಂತೀನಿ ಹೋಗುತ್ತೀನಿ ದುಂಬು ಮಾತೈತೆ ಎಂಕಲೇನೆಗೆ ಎಂಕಲ್ನ ಅಮ್ಮನ ತಮ್ಮಲೆಲ್ಲ ಕೇನೆರೆ ಪೋನಾಗ ಅವ್ಳು ಬೆಡಿಯಾಡು ದುಂಬು 10 ಗಂಟೆ ಇಂಚಿನ ಬೆಡಿಯಾಡು ಇಜ್ಜಿನ ಬಾಂಗಾಂಡ್ ಆ ಪೊರ್ತುನು ಪನ್ಪಿನಿ ಬೊಕ್ಕ ಇತ್ತೆದಲ್ಲಕ ಪೂರ ಉಂಡೆ ಅಕುಲು ಗಂಟೆ ತೂತೇರಿ ಅವನೇ ಬನ್ನಿ ಬೇಡಿ ಆನಂದ್ ಪನ್ಪಿನಿಗೆ 12 ಗಂಟೆ ಅನ್ನಾಗ ಬೇಡಿ ಆಪಿನಿಂದ ಎಂಚಿನೆ ಇತ್ತೆ ಇರ್ನ ಬಂಜಿರ್ದು ಬಾಲೆ ದೆಪ್ಪುಂಡಲ ಜಾತಕ ತೂತು ದೆಪ್ಪವೇರು ಅಂದ್ ಇತ್ತೆ ಬೆಡಿಲಜ್ಜಿ ಪೊಡಿಲಜ್ಜಿ ಅಂಡಂಡತೆ ಅಂಚ ತೂಯಿನ ಜೋಕುಲೇ ಸರಿಲಪ್ಪುಜ ದೇವೇರು ಬಂಜಿರ್ದು ವಾಪೊರ್ತಗ ಭೂಮಿಗೆ ಜವನನ ಮಲ್ಪುನಾಗ ಬೇನೆ ಕೊಡ್ದು ಪೆದುಪವೆತ್ತಲೆ ಅವೇ ನಂಗೆ ಮಲ್ಲ ಜಾತಕ ಅವೇ ಪನಿನಿ ಆನೆ ಕಡೆ ಅವನೇ ಬೂದಿ ಗಂಡ ದುಂಬು ಪಾನೊಂದಿತ್ತೇರು ದುಂಬುದಾಕಲು ಪಾಯದಾಕಲು ಬೂದಿ ಒಂಜಿ ಬೂದಿ ಕಡತದಿಂದ ಆತು ಆಮಸೆ ಒಂಜಿ ಕಡತದಿಂದ ಆತು ನಾಟೊಂದಿತ್ತೇರು ಇಂಚ ದೇವೇರಡ ಅಂದ ಆವು ಬಾರಿ ಪೊರ್ಲು ಪಾತೇರಿಯಾರ ಅವೇ ಸೊಲ್ಮೇಲೆ ಇತ್ತೆ ನಮ್ಮತ್ತೆ ಜಾತಕದ ವಿಷಯ ಅರ್ಧ ಗಂಟೆ ಪಾತೇರಿಯ ಇದು ಜಾತಕದ ಮಲ್ಲ ಸಮಸ್ಯೆ ಇರುತ್ತೆ ಆರ್ಪಣ್ಯಾಗ ಈ ಮದ್ಮೆದ ಪೊರ್ತುಡೆ ಮಲ್ಲ ಸಮಸ್ಯೆ ಆಗ್ತದೆ ದೇಗೆ ಕಡೆ ಪನ್ಲೆಕ್ಕನೆ ಯಾರು ಆ 30 ಇಂದು ಅಂಶಗಳು ಸರಿಯಾಂಡಲ್ಲ ಡೈವರ್ಸ್ ದೇಗ ಹಾಕೊಂಡು ಪನ್ಪನ ಮಾತಾಡಿದ್ರು ಬೊಕ್ಕ ಮೂಲ ನಕ್ಷತ್ರ ಈ ಮೂಲ ನಕ್ಷತ್ರನು ಪತೊಂದು ಏತೋ ಪಣ್ಣು ಜೋಕ್ಲಗೆ ಎತ್ತವನಿಗೆ ಮದುವೆ ಮಂಗಳ ಒಂಜಿ ಅಂಚಿನ ಕೆಲವು ಅಂಶಲೇನು ಅವು ಪತ್ತರ ಬಲ್ಯ ಅವು ಅಕಲಗಲ ವಿವೇಚನೆಗೆ ಬಿಡ್ತೀನ ಅಂಡ ಈ ತುಳುವೇರು ಬ್ರಾಹ್ಮಣ ಇತರ ತುಳುವೇರು
ಆ ವೈದಿಕನು ನಮ್ಮೊಂದಿತ್ತಿನಗಳೇನು ಬಿಡುದು ಇದು ಕೊಂಕಣಿ ಸಮಾಜ ಅವಡು ಬ್ರಾಹ್ಮಣರ ಅವಡು ಮಕ್ಕಳು ಪೂರ ಹೆಚ್ಚಾದ ವೈದಿಕ ಪರಂಪರೆದ ಪಿರಾವಡ್ದು ಇತ್ತಿನ ಅಕ್ಕಲು ಜಾತಕನು ಕರಾರುವಕ್ಕ ತೂಪೇರು ಅಣ್ಣ ನಮ್ಮೆಟ್ಟು ನಮ್ಮ ಹಿರಿಯರು ಎಂತೂರೆ ಇನ್ನು ಅಮ್ಮೆರೆಗೆ ಜಾತಕ ಇತ್ತಂಡ ಇನ್ನು ಅಜ್ಜಿಗೆ ಜಾತಕ ಇತ್ತಂಡ ಏರೆಗೆಲ್ಲ ಜಾತಕ ಇರ್ತಿದ್ವಿ ಪುಟ್ಟಿನ ಗಲಿಗೆಲ್ಲ ಅಗಲಿಗೆ ಆಕಲು ಸೂತಕ ಮುಟ್ಟ 100 ವರ್ಷ ಏತು ಪೊರ್ಲು ಬದುಕದೆ ಅಂದೆ ಆಗಲು ಡೈವರ್ಸ್ ಇಜ್ಜ ಅಂದೆ 5 ವರ್ಷ ಅಜ್ಪ ವರ್ಷ ಬದುಕಿದ ಒಂದು ಅಕಲು ಉಲ್ಲೇರು ಇತ್ತೇರು ಇತ್ತೆಲ್ಲ ಉಲ್ಲೇರು ಉಲ್ಲೇರಪ್ಪ ಹಿರೇಗೆ ಮದ್ಮೆ 5 ವರ್ಷ ಎಂಕ ಮದ್ಮೆ ಅದಾಯ್ತು 30 ವರ್ಷ ಬಕ ಎಂಕಿ 44 ವರ್ಷ 44 ವರ್ಷ ರೆಕಾರ್ಡ್ ಆತ ಆರು ಜಾತಕ ತೂತೀರಪ್ಪ ಆರು ಜಾತಕ ಒಂದು ಆಪಿನ ಎನ್ನ ಜನ್ಮನ ಗಳಿಗೆನೆ ಗೊತ್ತಿದ್ದೀರ ಜಾತಕ ಹಲೋ ಪುಲ್ಲೆ ಕೊಲ್ಲಗೆ ಯಾರು ಪಡ್ಲೇಕರೆ ಕೋರಿಕೆ ಒಂದು ಮಾತ ಬಿಡಿಯಾನಗ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಪಲ್ಲೆಣ್ಣ ಪಲ್ಲೆ ಜಾತಕ ಸೂತಕ ನಾನು ಜಗದೀಶ್ ಪಣದಂದೆ ದುಂಬು ನನ್ನ ಅಜ್ಜಿ ಪನಂದಿರ ಸ್ಟೋರಿ ಆಯೆ ಒಂದು ಒರೇ ಬಾಲೆ ಪುಟ್ಟುನ್ಗೆ ನಮ್ಮ ಮಗಲಿಗೆ ಅಪ್ಪಗ ಪನ್ಪಿನ್ಗೆ ಜಾತಕ ತೂದೋರಿ ಜ್ಯೋತಿಷ್ ಪಂತಿನ್ಗೆ ಇಂಬೆ ಊರ್ದವುಲ ಒಂಜಿ ಪೊಣ್ಣುಲೆ ಮರ್ಯಾದೆ ಪೆರೆ ಬುಡ ಎಂದು ಬಾಲೆಗ್ ಅಂಚ ಪಂತಿನ್ಗೆ ವಂಚನೆ ಆತನ್ಗೆ ಅಪ್ಪೆ ಆಯ ಜವನೆ ಆಯ್ಬೇಕ ಅಂಚನೆ ಆತನ್ಗೆ ಅಂದಯ್ಯ వాళ్ళ అంచెని పండేరందు ఆయన సత్యం అంటే ఆయన వాళ్ళ పండేరదాన్ని ఇంచ ఇంచ నిన్న జాతకుడు ఇంచ పైదుండు అవి నాయ సత్యం అల్తేనదన ಈ ಜಿ ಜಾಯ ಗೊತ್ತುಜಿ ಬಾಳೆ ಪುನಗನೆ ಪಂತೇನ್ಗೆ ಅಪ್ಪಗ ಅಜ್ಜಿ ಪೋಡಿದ್ ಪೋತುನ್ಗೆ ಅಪ್ಪೆಲ್ಲ ಅಜ್ಜಿಲ ಬಕ ಅಂಚೆನೆ ಇತ್ತೆಗೆ ತೆಲುಲೆ ಒಂಜಿ ಇತ್ತೇನು ಸುಮಾರು ಜನ ಅತ್ತ ಇತ್ತೆ ಪುರ ಕೆಲವು ಪುರತ ಕೇಸುಲ್ ನಾವು ಸೋಷಿಯಲ್ ಮೀಡಿಯಾ ತೂಪತ್ತೆ ಅಕಲ ಪುರ ಜಾತಕ ಸರಿದ ಅಂತೀನ ನೀವು ರಡ್ಡು ಮೆರಗಿಲ್ಲ ಉಂಡು ಒಂಜಿ ಸತ್ಯಲ ಉಂಡು ಐತ ಪಿರಾಡು ಮಿಥ್ಯಲ ಉಂಡು ಬೊಕ್ಕ ಆ ಜಾತಕದ ಪುದರ್ಡ್ ಒಂಜಾತ್ ಖರ್ಚು ಮಲ್ಪವನ ಒಂಜಾತ್ ಪೂಜೆ ಮಲ್ಪನ ಅವು ಪೂರ ಮಲ್ತಂಡ ಅವು ಸರಿಯಾಪುಣ ಜಾತಕ ಪಂಪುನೆ ಜನಕ್ಕುಲ ಎದುರಿಡ್ದ ಒಂಜಿ ಪ್ರಶ್ನೆ ಅವು ಸರಿ ಆಪುಡ ಸರಿ ಆಪುಡು ಅಂದ ಎಂಚ ಆಪುಡು ಇತ್ಯಾದಿ ಮಾತಾ ಉಂಡು ಅವು ಐತೆ ವೈಜ್ಞಾನಿಕ ಸತ್ಯ ಒಂದೇನು ಮಾತಾ ವಿಜ್ಞಾನದ ಒಂದೆಟ್ಟು ಮೂಸೆಡ್ ಒಂದು ಮಲ್ಪರೆಗೆ ಸಾಧ್ಯ ಐತಿ ಒಂದು ನಂಬಿಕೆದ ಪ್ರಶ್ನೆ ಅಂಡ ಒಂದೇನೇ ಪತೊಂದು ಏತೋ ಜನತ ಬದುಕು ಹಾಳಾತಿನ ನಮ್ಮ ತೂಪ ಉಂಡಪ್ಪ ಇತ್ತ ಕಂಪ್ಯೂಟರ್ಡೇ ಜಾತಕ ಗಣ ವಿಭಾಗದ ಬಗ್ಗೆ ಒಂಚೂರು ಪನ್ಲೆಗೆ ಪನ್ಲೆ 30 ಗಣಕೂಟ ಅಂದು ಹೆಚ್ಚು ಗೊತ್ತು ಜತ ಆಂಡಲ ಐಟ್ ಎಂಚ ಲೆಕ್ಕಾಚಾರ 17 ಮಗುಣಕುಲು ಒಂಬಿಂಡ ಮಾತ್ರ ಗಣಕುಲು ಮಿನಿಮಮ್ 17 ಮುರಿದ ತಿತ್ತಂದಂಡ ಜಾತಕ ದಿನಕ್ಕೂ ಆಪುಜಿ ಒಂದು ಆಪುಜಿ ಐದು ಮಿತ್ತು 22 24 ಮಿತ್ತು ಬರವತ್ತನ ಎಡ್ಡೆ ಅಂದ್ರೆ ನಾವು ಒಟ್ಟು 30 ಗಣ ಕೊಟ್ಟು ಆಣನ ಪೊಣ್ಣನ ಅವನೇನ ಏನು ತೂದು ಇಟ್ಟು ಏತು 30 ಒಂದಕ್ಕೆ ಅದು ಏತೋ ಬಿಡುಗಡೆ ಆಯ್ತು ಅಂದಪ್ಪ ಅಂಚ 17 ಬರೋಡೆ ಅಕಲ ಲೆಕ್ಕ ಬರೋಡೆ ಬೊಕ್ಕ ಆರೆ ಕಡೆ ಬರ ಉಂಡೇರಿ ಕದಳಿ ವಿವಾಹ ಕುಂಭ ವಿವಾಹ ಅಂಚನವರು ಉಂಡು ಅವು ಪನ್ನಾಗ ದ್ವಿಕಳತ್ರ ಯೋಗ ಕೆಲವು ಯೋಗಗಳು ಬರ್ಕೊಂಡೆ ಕೆಲವರಿಗೆ ದಾದಾಪುರ ಬಂದಾಗ ದ್ವಿಪತ್ನಿ ಯೋಗ ರೆಡ್ ಬಿಡೈತಿ ಬಾರಿಗೆ ಮದುವೆ ಮಲ್ತದ ಅವೇನು ಬಾರೇನು ಕಡಪು ಇದನ್ನ ಎಕ್ಕ ವಿವಾಹ ಅತ್ತು ಬೊಕ್ಕ ನಮ್ಮತ್ತೆ ಒಂಜಿ ಮದುವೆ ಆವನ್ನಿನ ಅಂಚಿನ ಜೋಕುಲೇಡಿ ಜಾಸ್ತಿ ಕೊಡು ಮದುವೆ ಆಪುಚಿ ಇಂಚಿನಡೆ ಒಂಜಿ ಪರಕ್ಕೆ ಕೊರ್ನುಂದಾಂಡ ಆಪು ಪಂಚಿನ ನಂಬಿಕೆಲು ನಂಬಿಕೆ ಗೋಡ್ತಿನಾಥ ಗಡ್ಡೆಂಚಿನ ನಂಬಿಕೆಲು ಉಂಟು ಅತೆ ಅವೇ ನಮ್ಮ ಐತೆ ವಿಜ್ಞಾನ ಬಂದ್ರೆ ಸಾಧ್ಯ ಇಲ್ಲ ಇಂಚ ಪೂರ ನೂದೆಗ್ ನೂದಾಪುಂಡ ಆ ಪರಕ್ಕೆ ಕೊರಿಸಾತ್ಗೆ ಆಗಲೇ ಪೋದು ಬರ್ತೀನಿ ಇಂಚಿನ ಪೂರ ಕಥೆಗಳು ನಮ್ಮ ತೂಪ ಅಪಗಣ ಜಾತಕ ಬೋರ್ಡ ಬಿಡ್ಚ ಅವೇ ಜಾತಕ ಬೋರ್ಡ ಬಿಡ್ಚ ಹೂ ಸರಿ ಐದು ಬೊಕ್ಕೈತೆ ಜಾತಕ ಹೆಜ್ಜಾಂದಿನ ಕಾಲೋಡು ದಾಲ ಆಗ್ತದೆ ಇಂಚಿನ ಸಮಸ್ಯೆ ಒಂಜಿ ಕರಿನ ಕೆಲವು ವರ್ಷದಿಂಚಿ ಈ ಡೈವರ್ಸ್ ಕೇಸಸ್ ಒಂಜಾತು ಜಾಸ್ತಿ ಆಗ್ಬಿಡು ಬುಡ್ಚಿ ಇತ್ತದ ಪೊಣ್ಣುಲ ಆಣುಲು ಜಾತಕ ತೂವಂದೇನೆ ಅಕುಲಕುಲು ಪಾತಿರೊಂದು ಅಲ್ಪ ಜಾತಿ ನೀತಿ ಪೂರ ಬುಡ್ದು ಆಪಿನ ಕೊಲ್ಲ ಆತು ಪೊರ್ಲುಡು ಬದುಕುನ ಕೊಲ್ಲುಲೇರು ಆತು ಪೊರ್ಲುಡು ಬದುಕುನ ಕೊಲ್ಲುಲೇರು ಅಂಚಂಡ ಓ ಸತ್ಯ ಹಲೋ ಹಲೋ ನಮಸ್ಕಾರ ಮುಲ್ಕಿಡ್ದು ಪಲ್ಲೆಣ್ಣ
ಅತ್ತಿತ್ತಿಲ್ಲ ಏರೊಂದು ಹರಿಶ್ಚಂದ್ರ ಸಾಲೆ ಅನ್ರ ಮುಲ್ಕಿ ಹಿಡಿದು ಪಲ್ಲೆಣ್ಣ ಪುದರ್ ಪಲ್ಲೆ ಹರಿಶರ್ ಬಂಡದು ಪಲ್ಲೆಣ್ಣ ಪಲ್ಲೆ ಒಂದು ಏನು ಗೊತ್ತದೆ ಹಾ ಇತ್ತೆ ಮೂಲ ನಮ್ಮ ಕೋರ್ಟ್ ಉಂಡತಿ ಅಂದೆ ಕೋರ್ಟ್ ಹಾ ಇತ್ತ ಪೂರಾ ಡೈವರ್ಸ್ ಬರ್ಪೇನು ಖಾಲಿ ಡೈವರ್ಸ್ ಅಂದೆ ಖಾಲಿ ದುಂಬುದಾಗಲ ಜಾತಕಲಜಿ ಐಕ್ ಎಂಚಿನಲಜಿ ಕುಟುಂಬಗು ದೈವಗು ವಾರವಾಡಿಯರು ಮದ್ಮೆಗೆ ಹತ್ತಿರ ಎಡ್ಡ ಸಂಸಾರ ಮಾಡ್ಕೊಂಡು ಬರ್ತಾರೆ ದುಂಬು ಕಂಟಿನ್ಯೂ ಈತ ಈ ಜಾತಕದ ಬೇರಡು ಪಾಪದಾಗಲು ಪೂರ ತುಳ್ವೇರು ಬರ್ಬಾದಾದ ಪೋತಾರೆ ಖಂಡಿತ ಹಾ ನೆಕ್ಕೊಂಜಿ ಪುಲ ಸ್ಟಾಪ್ ಹಾಕಿದ್ದೆರಡು ಆತು ಬನ್ಪಿನ ಒಂಜಿ ಜ್ಞಾನ ಇಲ್ಲಡೆ ಬೇಡಿಕೆ ಜಾತಕನೇ ತೂಪಿನ ಕೈದು ಮಲ್ತಂಡ ಇಂಚ ಆತ ಧೈರ್ಯ ಉಂಡ ಅಪ್ಪಮ್ಮಗೆ ಧೈರ್ಯ ಇಂಚ ಅವೇ ನಿಗಲಕ್ಕ ಜ್ಞಾನ ಇಲ್ಲ ತುಂಬಾ ತುಳು ನಾಡು ತುಂಬಾ ಜನ ಆಗಲಿ ಮಾತು ದುಂಬತ್ತದ್ದು ಸಮಾಜಕ್ಕೆ ಒಂಜಿ ಮಾರ್ಗದರ್ಶನ ಕೊರಿಯರಡ ನಮ್ಮ ಈ ತುಳುವೇರು ಮಿತ್ತು ಬರ್ರೆ ಚಾನ್ಸ್ ಉಂಟು ಅಂಚ ಚಾನ್ಸ್ ಉಂಡು ಡೈವರ್ಸ್ ಅವಡು ಅತ್ತು ನನ್ನದ ಒಂಜಿ ಜ್ಞಾನದರ್ನಿ ಆಪಿನ ಒಂಜಿ ಆ ನಾಗರಾಜನಡು ತುಲಿಗೆ ಆಪಿನ ಮಾತ ಒಂಜಿ ಅಡೆ ಕೊನೆ ಆವು ಬನ್ಪಿನ ಒಂಜಿ ನಮ್ಮ ಒಂಜಿ ತಿಳುವಳಿಕೆ ಆತಿ ಖಂಡಿತ ಸರಿ ಸರಿ ವಿಚಾರ ಸತ್ಯ ವಿಚಾರ ಸತ್ಯ ಅಂದು ನಿಜವಾದ ಒಂಜಿ ಎಂಚಿನ ಒಂದು ನೆಟ್ಟು ಜ್ಞಾನಿಲು ದುಂಬತ್ತದು ಒಂದು ಆಪಿನಂಚಿನ ಬೇರತ್ತು ದಾಯ ಬನ್ನಾಗ ಆಯ್ನ ಎಲ್ಲಡು ಒಂಜಿ ಆಯ್ಗ ಒಂಜಿ ಮಗಳುಂಡುಡ ಒಂಜಿ ಪೊಣ್ಣುಂಡುಡ ಒಂಜಿ ಆಣ್ಣುಂಡುಡ ಮದ್ಮೆ ಮಲ್ಪುನಾಗ ಯಾನ್ ಜ್ಞಾನಿ ದುಂಬತ್ತದು ಯಾನ್ ಕುಸಿಬತ್ತಿ ಲೆಕ್ಕ ಮಲ್ಪು ಎಂದು ಏರ್ಲ ಪೋಪುಜಿ ಅತ್ತ ಅಂಚೆತ್ ಬಣ್ಣೆ ಅಂದ್ ಯಾ ಬಣ್ಣೇನ ಬಣ್ಣಗ ನಿಗಲ್ನ ಕತ್ತಿನ ತಿಳುವಳಿಕೆದಾಗಲು ತಿಳುವಳಿಕೆ ಕೊರಡು ಅನ್ಪಿನಿ ರತೆ ಅಂದ್ ಅವು ಮಾರ್ಗದರ್ಶನ ಕೊರಡು ಮಾರ್ಗದರ್ಶನ ಬೋಡು ಇನಿ ನಿಕುಲು ಜಾತಕವನ್ನು ನಂಬುನಾಗ ಯೋಚನೆ ಮಲ್ಪೋಡು ಒಂಜಿ ಆ ರಡ್ನೆ ಆದ ಇನಿ ಸಮಾಜೋಡು ಇಂಚ ಆಪುಂಡತ್ತ ಐಕ್ ಎಂಚ ನಮ್ಮ ಒಂಜಿ ಫುಲ್ ಸ್ಟಾಪ್ ಕೊರೋಲಿ ಎಂದು ಇರ್ನ ತೀರ್ಮಾನ ಅಂದ್ ತಿಳಿಸಿ ಏನ ಗೊತ್ತಂಡೆ ನಮ್ಮ ದುಂಬು ಪರ ಎಂಕ್ಲಿಗೆ ಗೊತ್ತಿತ್ನ ಎಂಕಲ್ನ ಚಿಕ್ಕಮ್ಮನಾಗಲ್ಲ ಅಗಲ್ನ ಮತ್ ಮದ್ಮ್ಯಾನಾಗ ಆ ಮಾದ್ರಂಗಿಗ್ ಟೊಮೆಟೊ ಸಾರಲ್ಲ ಮಣ್ಣಲ್ಲಿ ಕಡ್ಲೆ ಕಾಜಿಪ್ಪಲ್ಲ ರಡ್ನ ಉಪ್ಪಲ್ಲ ಬಯ್ಯ ಇತ್ತೆ ಖರ್ಚಿ ತೂನಗ ಇಲ್ಲ ಈರ್ನ ಒಂಜಿ ಯೋಚನೆ ಎಂಚ ಉಂಡು ಪಲ್ಲೆ ಎಂಚ ಒಂದೇನು ಉಂತಾವಲಿ ಎನ್ನ ಸೋಚನೆ ಪಣ್ಣಗ ಒಂದೇನು ಒಂಜಿ ಸಮಾಜಗೂ ಒಂಜಿ ತಿಳುವಳಿಕೆ ಬರೋಡು ಅದಾಂಡ ನನ್ನದ ಪೀಳಿಗೆ ಗಂಡಲ ಒಂಜಿ ಮಾರ್ಗದ ಸರಿಟ್ ಪೋಲಿ ಬನ್ಪಿನ ಒಂಜಿ ಉಂದು ಆತಿ ಬೆತ್ತದಲ್ಲಿ ಅತ್ತೆ ಒರಿಯನೊರಿ ತೂದು ತೇನಿ ಅಂಚ ಮಲ್ತೊಂದುಲ್ಲೇರು ನಾವೇ ಬನ್ನಿ ಇರ್ಲ ತೂಂದುಲ್ಲಾರು ನಮಕ್ಲ ತೂದು ಬೇಜಾರು ಪಂಡ್ರೆ ಒಂದು ಬಂಜಿಡ್ದು ಉಬ್ಬೆರ್ಲತ್ತದ ಹಿಂಗೆರ್ಲತ್ತ ಅಂಚಿನ ಪರಿಸ್ಥಿತಿ ಪಡಿ ಸಾತ್ಗೆ ಆಗ ನಂಜಿ ಆಪುಡು ಅನ್ಪೇರು ಎಂಚ ಉಂತವನು ಇಂಚಿನ ಪ್ರಶ್ನೆಯಲ್ಲಿ ಉಂಡ್ಲಾನ ಮಾಡ ಸೊಲ್ಮೇಲೆ ಅವೇ ಕೊರ್ಲುದ ವಿಷಯ ಕೊರಿಯಾರೇರು ಇತ್ತೆ ಡಾಕ್ಟರ್ ಮತ್ತೆ ಜಾತಕದ ಮಾತ್ರ ಪಾತೆರಿಯ ನಾನು ಅವ್ರು ಒಂತೆ ಪೊರ್ತುಪ್ಪುನು ಸೂತಕದ ಪಾತಿರ್ದಿಜ ಸೂತಕದ ಅಂಚಿ ಪೋಡತ್ತ ನಮ್ಮ ಜಾತಕ ಸರಿ ಇದ್ದಿದ ಸೂತಕನೇತ ಸೂತಕ ಹೊಸ ಹೊಸ ಬದಲಾವಣೆಗಳು ಉಂಟು ಒಂಜೊಂಜಿ ಜಾತಿ ಕಟ್ಟಿಗೆ ಒಂಜಿನ ಮುಂದೆ ಸೂತಕದ ಆಚರಣೆ ಉಂಟು ತುಳುವೆರೆಗೆ 10 ದಿನ ತಾಮೆ 14 ದಿನತ್ತ ಕರ 40 ದಿನತ್ತ ಪಿಲೆ ಆ ಪೊಣ್ಣಗೆ ಮಾತ್ರ ಆ ಪ್ರಾಯ ಬತ್ತಿನ ಪೊಣ್ಣಗೆ 40 ದಿನ ಅಲ್ಲೇನು ಮದೆಟ್ಟುಕೊಳ್ಳವನಂಚಿನ ಐಕ್ ಪಿಲೆ ಅಲೆಗಿಲ್ಲ ದೇವಸ್ಥಾನ ಬರಜಿ ಪೂ ದಿವರಗಿಜ್ಜಿ ತರಗಟ್ಟ 40 ದಿನ ಪೆದಪತ್ತು 45 ದಿನ ದೇವಸ್ಥಾನ ಒಂದು 40 ದಿನ 41ನೇ ದಿನ ತಳಿಪಾದ ಅಲೆಗೆ ಸೂತಕೊಡು ಏತು ವಿದತ್ತ ಸೂತಕ ಆಮೆ ಸೂತಕ ಕರ ಸೂತಕ ಒಂದು ಕರ ಸೂತಕ ಒಂಜಿ ಪಿಲೆ ಪಿಲೆ ಮದ್ಮಲಾತಿನ ಪೊಣ್ಣಗೆ ಮಾತ್ರ ಬಾತಗಿಲಗಿ ಅವು ಆಮೆ ಸೂತಕ ನೇತೆ ಅವರ ಒಂಜಿನ ಸೂತ ಅದೇ ಪಣ್ಣ ಅಲೆಗಿಲ ನಿರ್ಬಂಧ ಉಂಟು ಬೊಕ್ಕೊಂಜಿ ಒಂದು ಮದ್ಮಲ್ ಪೊಣ್ಣು ಮದ್ಮಲ ಅವೇನೆ ಪಂಡ ಪಿಲೆ ಪಂಡವೆ ಪಿಲೆ ಪಂಡವೆ ಆಮೆ 10 ದಿನ ಅಂಡ 14 ದಿನ ಕರ ಅಂಡ ಇತ್ತೆ ಒಂಜಿ ಬದಲಾವಣೆಗೆ ಒಂಜಿ ಪ್ರಯತ್ನ ನಡತ್ತ ಅವೇನು ಮೂಜಿ ದಿನ ಕನ್ನಡ ಅವು ಖಾಲಿ ವಿಪ್ರ ಸಮಾಜ ಕೆಲವೇರಿ ಒಂಜಿ ಪಾತೆರೋಡು ಎಂಕ್ ಬನ್ನಂಜೆದಾರವರ ಪನ್ಪಿನ ಕೇನಿನ ಬನ್ನಂಜೆ ಬಾಬಾ ಮೀನ್ ಹೆತ್ತ ಸೂತಕ 10 ದಿನ ಸತ್ತ ಸೂತಕ 10 ದಿನ ಹೆತ್ತ ಸೂತಕ ಹೆತ್ತ ಸೂತಕ 10 ದಿನ ಸತ್ತ ಸೂತಕ 13 ದಿನ 16 ದಿನ ಅವು ಪನ್ನಗ ಸ್ಮೃತಿ ಕಿಲೆಕ್ಟ್ ದಾದ ಬರತ್ತೇನೆ ಪಣ್ಣಗ ವಿಶೇಷವಾದ ಮೃತ ಸೂತಕ ಅವು ಉಂಡು ಅವು ಶೂದ್ರೇಶು ಮಾಸಾರ್ಧಂ ಮುಂದೆ ಶೂದ್ರಾಗಿ 15 ದಿನ ಅರ್ಧ ಮಾಸ ಅವು ಒಂಜಿ ದಿನ
ಹೆಚ್ಚದಿಪ್ಪೇರು ಪಂಡಂಗ ರಾತ್ರಿ ಪಗೆಲು ಹೆಚ್ಚು ಕಡಿಮೆ ಆನಂದಾಂಡ 14 ಒಂಜಿ ದಿನ ಹೆಚ್ಚದಿಪ್ಪೇರು 14 ಒಂಜಿ ಕಡೆ ವಿವರಣೆ ಅಂಚ ಬಂತೇರು ಅಂಚಾಂಡ 14ಕ್ಕೆ ಸೇರವನೆಲ್ಲ ಆರ್ತು 14 ಕಟ್ಟು 14ಕ್ಕೆ ಸೇರವನು ಒಂದರ ನೆಟ್ ಪಾತ್ರ ನಮ್ಮ 14 ರಾತ್ರಿ ಕರೆಯೋಡು ಅನ್ಬಿಡುತ್ತೆ ಅವಂದ ಅಂದವೇ ಅವೇನು 14 ರಾತ್ರಿ ಬಂದಂಗ ನಿಜವಾದ ಶಾಸ್ತ್ರ ಬಂದ್ಬಿನಿ ಶೂದ್ರ ರೇಟ್ 15 ದಿನ ಶೂದ್ರೇಶು ಮಾಸ ದೇವಸ್ಥಾನ ಕೊಟ್ಟ 17ನೇ ದಿನಕ್ಕೂ ಕೊಡು ಅತ್ತದ ಅವೇ ನಮ್ಮೆಟ್ಟು ನಿಜವಾದ ಬೊಜ್ಜದಾನಿ ಬೈಯಾಡು ಉಲಾಯಲೆತ್ತಿನ ಬಕ್ಕ ಪೋಲಿ ಒಡೆಯಿಲ್ಲ ಅವು 13 ದಿನ ಮಾತ್ರ ಐಟಲ ಒಂದ ವ್ಯತ್ಯಾಸ ಉಂಡು ಕೆಲವು ಕರೆ ಈತ ಬೊಜ್ಜ ಮಲ್ಪುನಾಗಲ್ಲ ಎಲ್ಲೇ ಪ್ರಾಯದ ಅಂಡ 15 ದಿನಕ್ಕೆ ಅಂಡ ಖರ 13 ದಿನ ಬರ್ತದೆ. ಹಲೋ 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 ನಮಸ್ಕಾರ ನಮಸ್ಕಾರ ಹಲೋ ಪಲ್ಲೆಣ್ಣ ಕೇಳು ಪಲ್ಲೆ ನಮ್ಮ ಒಂದು ಜ್ಯೋತಿಷ ಉಂಟದು ಇದು ಬನ್ನೆ ಕರೆಕ್ಟ್ ಜ್ಯೋತಿಷ ಸತ್ಯನೇ ಋಷಿ ಮುನ್ನ ಮತ ಮಲ್ದಿದ ಕರೆಕ್ಟ್ ಉಂಟು ಇತ್ತ ಮತ್ತೆ ಜ್ಯೋತಿಷದ ಉಡುಪಿ ಮತ್ತು ಲಾಡ್ಜ್ ಕುಲ್ದೇರ ಮತ್ತೆ ಪೂರ ಕೇರಳ ಜ್ಯೋತಿಷ ಅಂತ ಬಂದು ಪೂರ ಡೂಪ್ಲಿಕೇಟ್ ಜ್ಯೋತಿಷನಗಳು ಎಪ್ಪುನು ಬರ ಹೆಚ್ಚಿನಗಳು ಇತ್ತ ಗುರುಕುಲ ದಾಲಜ್ಜಿ ಇಂಚೆನೆ ಒಂಜಿ 18 ರಾಶಿ ವರ್ಮಗ್ರ 27 ಲಕ್ಷದ ಗೊತ್ತಿತ್ತ ಒಂಜಿ ಪೋತು ಕುಲ್ಲುನು ಇತ್ತ ಜನಕುಲೆ ಮಂಗೆ ಅಲ್ಪನ ಬೇರೆ ಅಂತ ಅಂಚ ಇದಿಂದ ಇನ್ನ ಕರೆಕ್ಟ್ ಬರ್ತ್ ಡೇಟ್ ಉಂದಿತ್ತಂಡ ಆಯ್ ಏಪ ಪ್ರಮೋಷನ್ ಆಪುಂಡು ಏಪ ಒಂಜಿ ಇಂಚ ಒಂದು ಆಪುಂಡು ಏಪ ಬೇಲೆ ದಿಕ್ಕುಂಡು ಏಪ ಒಂದು ಆಯ್ನ ಒಂಜಿ ಉದ್ಯೋಗ ಆಪುಂಡು ಪನ್ಪಿನ ಒಂಜಿ ಆತ್ತು ನಿಖರವಾದ ಅಂದ ಇತ್ತೆಲ್ಲ ಕಲ್ದಿನವ್ರು ಇತ್ತೆಲ್ಲ ಕರೆಕ್ಟ್ ಟೈಮ್ ಇತ್ತು ಆಪುಂಡು ಇತ್ತ ಮತ್ತೆ ನರ್ಸ್ ದುಂಬುದಾಗಲು ನರ್ಸ್ ಜವಾಬ್ದಾರಿ ಇತ್ತು ಅಗು ಟೈಮ್ ಗೀಮ್ ಕರೆಕ್ಟ್ ತೂವಂತೀರಿ ಫನ್ ಅಂತೀರಿ ಇತ್ತೆ ಮತ್ತೆ ಆಸ್ಪತ್ರೆ ಗಡಿಯಾರ ನೇಲೊಂದು ಬಂದು ಚಾಲು ಪೂಡ ಪೂರ ಕಂಪ್ಯೂಟರ್ ಅಜ್ಜ ಜವಾಬ್ದಾರಿ ಇಜ್ಜಿ ದುಂಬುದಾಗ ಜವಾಬ್ದಾರಿ ಪೋಡಿಗೆ ಒಂಜಿ ದೇವರ ಭಯಭಕ್ತಿ ಇತ್ತೆ ಜಾತಕ ತೂಪಿನ ಒಂಜಿ ಉದ್ಯೋಗನೇ ಆತನ ಅತ್ತಣ್ಣ ಇತ್ತೆ ಬಿಜ್ಞಾಸ ಆತನ ಇತ್ತೆ ಇರ್ಲ ಎಲ್ಲ ಕುಲ್ಲಿಯಾಡ ಬೆಂಗಳೂರು ದಂಚಿ ಇರ್ತದ 5 ಕೋಟಿ ಕಾರ್ಡ್ ಬರ್ತಾರೆ 4 ನಾಮ ಪಾಡೊಂಡ ಅಂಡ್ ಅತೆ ಒಂಜಿ ಬಕ್ಕ ರುದ್ರಾಕ್ಷಿ ಮನಿ ಬಾಡೊಂಡ ಸೈ ಅಂದ್ ಬೊಕ್ಕಲ ಡಾಕ್ಟರ್ ಲೆಕ್ಕ ಒಂತೆ ಸಂಸ್ಕೃತ ಶ್ಲೋಕ ಒಂಜಿ 4 ಗೊತ್ತಿತ್ತಿರಂದಾಂಡ ಬೊಕ್ಕ 12 ಇಜ್ಜಿ ಅಂದ ಸೊಲ್ಮೇಲ ಓಕೆ ಸರ್ ಓಕೆ ಇತ ಇರು ಒಂಜೇ ಜಾತಕನು 5 ಜನ ಜ್ಯೋತಿಷರನ್ನೆಲ್ಲ ತೋಜಾಲ 5 ಮುಂದೆ ವಿವರಣೆ ಬರ್ಕೊಂಡು ಇತ್ತ ವಾರ ಭವಿಷ್ಯ ದಿನ ಭವಿಷ್ಯ ಅಂದು ಎನ್ನ ಮಗಲು ಒಂಜಿ ಪತ್ರಕರ್ತ ಒಂಜಿ ಪ್ರಶ್ನೆ ಕೇಂದ್ರ ಅಂದೆ ಮಾಮ ಅವು ನಿಗಲ್ನ ದಿನ ಭವಿಷ್ಯ ಇಂಚ ಬರೀಪಿ ನಿಗೆ ಐಕ ಒಂಜಿ ಉತ್ತರ ಕರೀರಿ ಅವು ದಾಲಜ್ಜಿಯ ಅವು ಇನಿ ಬರೀ ನಿನ್ನೆ ಎಲ್ಲ ದುಂಪಿರ ಮಲ್ಪ ಅಂಚಿದ ನಿಂಚಿ ಮಲ್ಪ ಇಂಚಿದೇನು ಅಂಚಿ ಮಲ್ತು ಬರೀ ಅತ್ತ ಒಂಜಿ ಪ್ರೆಸ್ಡ್ ಒಂದು ಆತಿನ ಒಂಜಿ 25 ವರ್ಷದ ಪಿರಾವು ನಡೆದಿನ ಘಟನೆ ಒಂಜಿ ಪ್ರೆಸ್ಡ್ ಎಂಕಲ್ನ ಪರಿಚಯ ಇದ್ದಾನೆ ಒಂಜಿ ಪ್ರೆಸ್ಡ್ ದಿನೋಲ ದಿನ ಭವಿಷ್ಯ ಕಡಪುಡ್ನಾರು ಒರಿ ಉಲ್ಲೇರು ಜ್ಯೋತಿಷ್ಯರು ಉಲ್ಲೇರು ದಿನೋಲ ಎಲ್ಲದ ದಿನ ಭವಿಷ್ಯ ಇನಿ ಯಾರಿಗೆ 3 ಗಂಟೆ ದುಂಬು ಕಡಪುಡ್ದ ಅವಡು ಆನಿ ಬಯ್ಯ ಮುಟ್ಟಲ ದಿನ ಭವಿಷ್ಯ ಬೈಜಿ ಯಾರಿಗೆ ದನ ಹುಷಾರಿಜ್ಜಾಪಿದ ಐಬೋತಾರ ಗೊತ್ತುಜ್ಜಿ ಅವಳು ಎಡಿಟರ್ ಕೇಂಡರಿಗೆ ದಿನ ಭವಿಷ್ಯ ಬರಲಿಲ್ಲ ಸರ್ ಅದು ಏನಿಲ್ಲ ಅದು ನಿನ್ನೆದನ್ನು ಹಾಕಿ ಇಂದು ಮುಂದೆ ಮಾಡಿ ಯಾವ್ದು ಇದನ್ನು ಹಾಕಿ ಮಂಡ್ಯರಿಗೆ ಆಂಡಡೆ ಮುಗಿಡು ದಾದಡ್ಡು ಇಂಚ ಒಂದು ಎಕಡೆ ಅಕ್ಕ ಒಂಜಿ ಪಂಡೆ ಇರತ್ತೆ ಅವು ಪಂಡಿನ ಎಂಚ ಆತನೊಂದು ಅನುಭವ